ಹಾಯ್ ಲವ್ಬಿರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಇತ್ತೆ ಮಾರ್ನಿಂಗ್ ಇತ್ತು ಈವ್ನಿಂಗ್ ಇತ್ತೆ. ಇದು ವ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೆ ಇನ್ನು ಬುಧವಾರ ಚೂರು ಲೇಟ್ ಆಗಿ ಅದನ್ನ ಒಂಥರ ಉದಾಸೀನ ಟೈಪು ಫೀಲ್ ಆವಂತ ಅಂಚ. ಸೊ ಬೈಯದೊಂದು ಬೇರೆ ರಪ್ಪ ಮಂತನ್ಗೆ ಬಂದು ವ್ಲಾಗನ್ನು ಸ್ಟಾರ್ಟ್ ಅಂತೆ. ಒಂಚೂರು ಕುಂಟುಂಡು ಎತ್ತನ್ಗೆ ಕುಂಟೊಂಜಿ ತೆತ್ತಾಂಡು ನಾನು ಒಂಜಿ ರಪ್ಪ ಒಂಜಿ ಜಾಲ್ ಒಂಜಿ ಆಡ್ಪುಡು ಗೈಸ್. ಇನಿ ದಾದ ಒಂಜಿ ಸ್ಪೆಷಲ್ ಪಂಡ ನಮ್ಮ ಊರ್ದ ಜಾತ್ರೆ ಬಪ್ಪನಾಡದ ಜಾತ್ರೆ ಇನಿ ಒಂಚೂರು ಕುಲ್ದು ಬಾತೇರು ಕತೆ ಅಂಚ. ಇನಿ ಅವೇ ಬಪ್ಪನಾಡದ ಜಾತ್ರೆ ನಮ್ಮ ಊರ್ದ ಜಾತ್ರೆ. ಆ್ಯಕ್ಚುಲಿ ಪನ್ನೋಡ ಪ್ರೆಗ್ನೆಂಟ್ ಆಯ್ನ ಹಿಡ್ದಿಂಚಿ ಒಂಜಿ ಜಾತ್ರೆ ಕರೆಕ್ಟ್ ಅದು ಪೋರ ಒಂದು ಇತ್ತಜಿ ಇತ್ತೆ ಸಾನಿ 6 ಮಂತ್ ಆನೇಟಲ್ಲ ಇತ್ತೆ 6 ಮಂತ್ ಕಂಪ್ಲೀಟ್ ಆದಿತ್ತೆ ನನ್ನ 7 ಅತ್ತೆ ಇತ್ತೆ ಮಸ್ತ್ ಜೋಲಿ ಅಪ್ಪ ಪೋಕ ಬಂದು ದಪ್ಪಣ ಅಲ್ಲ ಸಟ್ಟ ಅವನು ಪೋಯಲು ಒಂಜಿ ಪ್ಲೇಸಿಗೆ ಪೂರ ಅಲ್ಲೆಲ್ಲ ಖುಷಿ ಆಪ ಮಸ್ತ್ ಪೋಪಿನ ಪಂಡ ಅಂಚಾದ ಇತ್ತದ ಬಯ್ಯದ ಪೊರ್ತು ಒಂಜಿ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೆ. ಬಯ್ಯದ ಒಂಜಿ ಬೇಲೆನೊಂಜಿ ಬೇಗ ಮುಗಿತೊಂಡು ರಾಜರ ಬತ್ತಿ ಪಕ್ಕ ಪೋರಂಡು ಅಂಚಾದ ಒಂಜಿ ಬೇಗ ಮುಗಿತೊನ್ಗ ಬಂದು ಸ್ಟಾರ್ಟ್ ಮಾಡ್ತೆ. ಅಂಚ ಒಂಜಿ ಕುಂಟು ಒಂಜಿ ದೆತ್ತಾಂಡ್ರಪ್ಪ ನಾನು ಇತ್ತೆ ಒಂಜಿ ಇಲ್ಲಿ ಕಾಂಡ ಅಡ್ತದ ಒಚ್ಚಿಟ್ಟು ಪೂರ ಆತನು ನಾನು ಎಂಜಿದಲ್ಲ ಅನ್ಪರೆ ಜಾಲೊಂಜಿ ಪೆಂಡಿಂಗ್ ಉಂಡು ಅಟ್ಪರೆ ಜಾಲೊಂಜಿ ಅಡ್ತೋ ನೋಡುತ್ತೆ ಬೊಕ್ಕ ಸಾನಿ ಒಂಜಿ 2-3 ಕುಂಟುಲು ಇಲ್ಲ ಅವೆಲ್ಲ ಒಂಜಿ ಬೇಗ ಅಡ್ದದ್ದು ಮುಗಿತ ನೋಡು ಅಂಚ. ಸರಿ ತಂಜಿ ರಪ್ಪೊಂದು ಜಾಲೊಂಜಿ ಅಡ್ತೋ ನಮ್ಮ शान लकी ने शना हाँ ओ डेग आव बच्ची रेग आव बच्ची रेग इत्ते लकीनी सान्मी ಒಂಜಿ ಬಯ್ಯದ ಒಂಜಿ ನಿದ್ರೆ ಆದ ಲಕಿನಿ ತುಲಿ ಅಲೆಗ್ ಒಂದು ಸೆಲ್ಫಿ ಸ್ಟಿಕ್ ಬೋರ್ಡ್ಗೆ ಸೆಲ್ಫಿ ಸ್ಟಿಕ್ ಇತ್ತೆ ಬಡ್ಚಿ ರೇಗ್ ಮಲ್ಲಾಯ್ ಬೊಕ್ಕ ಈರೆ ಪಾತೆರ್ಲೆ ಅವೇ ಆವತ್ತೆ ಶನ್ನ ಚಿನ್ನ ಚೆನ್ನ ಆಯ್ ಶನಮ ಓಯ್ ಶನಮ ಆ ಜಂಪಿಂಗ್ ಜಪಾಂಗ್ ಮಾಡ್ಬಿಟ್ಟು ಫುಲ್ ಜಂಪಿಂಗ್ ಜಪಾಂಗ್ ಓಟಿ ಬಾ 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 ಗೈಸ್ ಆಲ್ಮೋಸ್ಟ್ ಪೂರ ಬೇಲೆ ಆಡೆನ್ನ ಪಿದೆ ಜಾಲಿಗೆ ಬೈದೆ ಉಲಾಯಿ ಐತೆ ಮಾಮ ರೆಡಿ ಒಂದು ಲೇರ್ ಭಜನೆಗೆ ಅದಕ್ಕೋಸ್ಕರ ಪಿದೆ ಬತ್ತೇನೆ ಆಲ್ರೆಡಿ ಪೂರ ದೀಪ ಪೂರ ದೀದಾಂಡು ಮಸ್ತ್ ಕತ್ತಲಾಂಡು ಅಮ್ಮನ ದೀಪ ಪೂರ ದೀದಾಂಡು ಅಂಚ ಚಂದ ಮಾಮಲ ಬೈದೇರು ಆಂಡ ಬೇರೆ ಬೈಜೇರಿಯರು ರಾಜರು ಬೈಜೇರು ರಾಜರನ್ನು ಕಾತೊಂದಿಲ್ಲ ರಾಜರಂಜಿ ಬರೋಡತೆ ಆಯ್ದುಂಬು ರೆಡಿಲ ರ್ಯಾಪು ಜಂಕ್ ಅಂಚ ತೂಕ ರಾಜರು ಬರೋಣಾಡು ರಾಜರು ಮಸ್ತ್ ಪೊರ್ತಾಂಡು 7 ಕರೀಂಡು ಎತ್ ಪೊರ್ತು ಪೋಪುನೊಂದು ಗೊತ್ತುಜ್ಜಿ ಅಂಚ ತೋಡು ಸಾನ್ವಿಗೆ ಫಸ್ಟ್ ಟೈಮ್ ಒಂಜಿ ಜಾತ್ರೆಯನ್ನು ತೂಪಿನಿ ಮಸ್ತ್ ಕಾಂಡೆ ಪೂರ ಮಸ್ತ್ ರಶ್ ಇತ್ತು ನನಗೆ ಇತ್ತಂತೆ ಮಲ್ಲೆಜ್ಜಿ ರಶ್ ಬಂದು ಅಂತೀರಿ ತೂಕ ಭಯಂಕರ ಮಾತ್ರ ಆಲ್ರೆಡಿ ತಿಂಗಳ ಬೆಚ್ಚಾಡು ಗೈಸ್ ತೆಂಗುಲ್ ಪಿದಾಡಿಯಾ ಗಂಟೆ ಒಂಜಿ 7 ಅಂದು ಅಂಚ ಬಪ್ಪನಾಡು ಒಂಜಿ ಪಿದಾಡಿಯಾ ತೂಕ ಬೊಕ್ಕ ಗೈಸ್ ಒಂಜಿ ಜನ ಬೈದಿರು ತುಲಿ ಎದುರುಡು ಅರೆ ಯಾರಿದು ಅಮ್ಮ ಬತ್ತೇರಿನಿ ಅಂಚ ಪೋಯ್ ಗಾಯಿಸಿತ್ತು ಬಪ್ಪನಾಡು ಬಂದು ಪೋಯಿ ಹೋದು ಕೈ ಮುಗಿದು ಏತ ಸಂತೆ ಬರ ಬೈದ ನನ್ನ ತೂಕ ಆಯ್ತು ಸಂತೆಲ್ ಬೈದ ಎಲ್ಲ ನೀವು ಬರ್ಬಿನ ಬೈದನ್ಗೆನಾ ಆಯ್ತು ಬಪ್ಪನಾಡು ದೇವಸ್ಥಾನಕ್ಕೆ ಬತ್ತ ಒಂದು ಕಾರ್ನಿಕಲು ಪೋಯಿ ಒಂಜಿ ದೇವಸ್ಥಾನದಲ್ಲ ಹೋದು ಬೊಕ್ಕ ಬಾತಿರ್ವೇನು
ಅಲೆ ತೂ ಪಟಾಕಿ ತಿಲ್ಲ ಪಟಾಕಿ ಪಟಾಕಿ ಇದು ಮುಜರ್ गाड़ी कापुन ಗೈಸ್ ಎಂಗಲ್ ಪೋದ್ ಬತ್ತ ದೇವಸ್ಥಾನದ ಲೈ ನಿಕಲ್ಲ ತೀಯರ್ ವ್ಯೂ ದೇವಸ್ಥಾನದ ಒಪ್ಪನಾಡ್ದ ಬಲ್ಲಿ ಅವನೊಂದು ಹಂಚ ರಡ್ಡ ದಿನ ಕುಲ್ಲಲ್ಲೇರು ನಾನು ಬೊಬ್ಳುಳ್ಳೇರು ಎಂಗಲ್ದ ಗಾಡಿ ಕಾತೊಂದಲ್ಲ ಅಂಚೆ ಪೋತೀರು ಹಂಚ ಸರಿ ಪೋಯ್ ಗೈಸ್ ಇಲ್ಲಾಗ ಅಂದು ಬಾಲೆ ಶಾಕಾಣೆಗಲ್ಲ ಒಂಜಿ ಪಟಾಕಿ ಉಡುಪಿನ ತೋದು ಬಾಲ್ನ ಅದೇ ಬಾಲೆ ಹೋಡಿಯೋಲು ಅಂತೆ ಪಟಾಕಿ ಫಸ್ಟ್ ಟೈಮ್ ಅಲ್ಲಿ ತೂಪಿನವೇನು ಹಂಚ ಮತ್ತೆ ಬಂದೇರಿ ಗಾಡಿ ತೂಪಿನೇ ಗಾಡಿ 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 ಗಾಯ್ಸ್ ಹೋದ್ ಬತ್ತ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ನೀರ ಅವ್ನು ಬರ್ತಾನೆ ಐಸ್ ಕ್ರೀಮ್ಲ ಅಂಚ ಮಾತಿರ್ಲ ಬಲ್ಲೆ ಬೊಪ್ಪನಾಡ್ ಜಾತ್ರೆಗೆ ಅಂಚ ರಾಜರು ಭಾತಿರು ರಾಜರು ಗಾಡಿ ಬಿಟ್ಟು ನೆಟ್ಟಿಸಿರ್ಲಿರು ಆರ್ನ ಅತ್ಲೆ ಆರು ಹಾಯ್ ಬಾಯ್ ಮಂತೊಂದಿಲ್ಲೇರು ಸರಿ ಗಾಯ್ಸ್ ಈ ವಿಡಿಯೋ ತೋದು ನಿಕ್ಲೆಗೆ ಇಷ್ಟ ಆಗುತ್ತೆ ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಕಮೆಂಟ್ ಮಂತ್ಲೆ ಬಾಬಾ ಈ ಸತಿ ಲೈಕ್ ಏತ್ ಏಮು ಪಾಡು 1K ಮಲ್ಪೆ ಬಪ್ಪನಾಡ್ ಜಾತ್ರೆಗೋಸ್ಕರ ನಂದು ಒಂಜಿ ಬಪ್ಪನಾಡ್ ಜಾತ್ರೆಗೋಸ್ಕರ ನಿಮಗೆ ಲೈಕ್ ಏಮ್ದಿ ಒಂದಿಲ್ಲ ಕೂಡ 1K ಪೋಡು ಅಂಚ ತುಕ ಏತ ಮೋಕೆ ಉಂಟು ತಕ ನಮ್ಮ ಒಂಜಿ ಫ್ಯಾಮಿಲಿ ಮೆಂಬರ್ಸ್ ಸರಿ ಗಾಯ್ಸ್ ನಾನು ನೆಕ್ಸ್ಟ್ ಹೋಗ್ಬಿಡ್ತೀನಿ ಬಾಯ್